Hello guys, good morning guys. Welcome back to the channel. I book kan Polish hi panne guys. Dura vidad ni guys ini nama onju devasthanaga ponilla ni first time ponilla ni aa devasthanaga so anchete pidadiya nama anchete ponilla yan Polish alpardu karatu chana tikbere so ancha nama kottige bopuni ಓ ದೇವಸ್ಥಾನ ಪಂಡ ಮಾರಿಗುಡಿ ಮಂಗಲ ದೇವಿ ತಲ್ಪನೆ ಕೈತಲ್ ಮಾರಿಗುಡಿ ಬಂದುಂಡತೆ ಸೊ ಆ ದೇವಸ್ಥಾನ ಸೊ ಅಂಚೈತೆ ನಮ್ಮ ಪೋಂದಿಲ್ಲ ಅಲ್ಲಿ ಪಡೆದು ಬುಕ್ಕ ರಿಕ್ಷಾಡ್ ಬೋಡಾತೆ ಫುಲ್ ಪಡೆದ ಆಡೆ ಮುಟ್ಟ ಪೋಪುನಿದ್ದೆ ನಾನು ಬುಕ್ಕ ತಿಕ್ಕ ಓಕೆ ಯಶ ಇರು ದೂರ ದೂರ ಇರು ದೂರ बुआ बुआ दूर बुआ चामी दूर ಇದು ನಾವು ಫಸ್ಟಿಗೆ ಮಂಗಲದೇವಿ ದೇವಸ್ಥಾನಕ್ಕೆ ಬತ್ತಾ ನಾನು ಮುಲ್ಪರ್ದು ಕಿದಡ್ನಿ ಶಿವಕ್ಕ ಬರ್ತಾರೆ ನಾನು ಹೋಗುವ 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 ಇನ್ನು ನಾನು ಇದ್ದೇನೆ ನಿಮ್ಮ ಗುಂಪೇ ಬೇಡದು ನಮ್ಮೈತೆ ಮಾರಿಗುಡಿ ದೇವಸ್ಥಾನ ಹೋಗಿಲ್ಲ ಮಂಗಲ ದೇವಿದ್ದು ಇವಳೊಂದು ಸ್ಮೈಲ್ ಕೊಡ್ದು ನೋಡಿ ಎತ್ಯಾ ಮಾರಿಗುಡಿಗೆ ನಡ್ಕೊಂಡು ಹತ್ತೀನಿ ಮಂಗಲ ದೇವಿ ನಾವು ನಿನ್ನೆ ಇಲ್ಲೇನೆ ಬಸ್ಸಿಗೆ ಹೋಗಿದ್ದೆ ಆಯ್ತಾ ಮುಕ್ಕೊಂಡು ಹೋಗ್ಯಾನೆ ಇವತ್ತು ಬರ್ತೇನೆ ಅಂತ ಅಂದ್ಕೊಂಡಿರ್ಲಿಲ್ಲ ಎಲ್ಲ ಆಡ್ತಾರೆ ಅದು ಕಾಣುವುದೇ ಇಲ್ಲ ಅಲ್ಲಿ ಯಾರಾದರೂ ಬೀಳುದು ನೋಡಿದರೆ ಅವಳು ಬೀಳುದು ಅಮ್ಮನ ದೃಷ್ಟಿ ಎಪ್ಪಲೆ ಅಮ್ಮನ ದೃಷ್ಟಿ ಈರ್ನವನ್ಕೊಡು ಕೊಲೆ ದೊಡ್ಡ ನೆಪ್ಪಲೆ ನೆಪ್ಪಲೆ ದೊಡ್ಡ ತುಳು ನಮ್ಮಲ್ಲಿ ಶುಂತುಲೆ ಜೆತ್ತಿ ತಳಿ ಈತ್ ಪೊರ್ತು ಅಂಚಂಗ್ಲ ಸೀದಾ ಬತ್ತ ಬುಕ್ಕ ವೀಡಿಯೋಲ ದಾಲ ಮನ್ಪೆರ ತಜಿ ಸೊ ಲಕ್ಕಿ ಕೂಡಲೇ ಒಂದೊಂದು ಸ್ವಲ್ಪ ಒಂಚೂರು ಅನ್ನ ಪ್ರಸಾದ ಮಲ್ಪೋರು ಲಕ್ಕೆರನ ಎಂಚಾಮಂತಲ್ಲ ಲಕ್ಕ ಜಾಲು ಇತ್ತೆ ತುಲೆಗೆ ಲಕ್ಕದಾನಗ ನಿಂದು ಬೋಡೊಂದಿಗೆ ಏನೊಂದು ಲಾಲು ಹೆಂಗೆ ಗೊತ್ತಿತ್ತು ಮಲ್ಲೊಂದು ಕೇನು ಮಲ್ಪ ಅಂದ ಇಕ್ಕೆ ಅಂದುಂಬೆ ಒಂಚು ರಿಕ್ಷನ್ ಉಂಟದು ತಂದು ಇತ್ತೆ ಅಂಚ ಇರ್ನ ಪಲ್ಪ ಇರು ಮಗ ಆರು ಇಲ್ಲ ಅಲ್ಪೇರು ಬಲೆ ಇಲ್ಲಡೆ పోయి ಅಲ್ಲೇ ಗಲ್ನ ಇಡೆತ್ತನ ಗಲ್ನ ಪಪ್ಪನಿ ಇರ್ನ ಪಪ್ಪ ಇಲ್ಲ ಅಲ್ಪೇರು ನೇ ಫೋನ್ ಪಪ್ಪ ಎಂಕ್ಲ ಮುಳೆ ಬಣ್ಣ ಕೊಂಚ ಕೇರಿಲ್ಲ ಅಮ್ಮ ದೇವರೇ ಸ್ವಲ್ಪ ಪೋಪುನು ಸಡನ್ ಅವನನ್ನು ಒಂಚಿ ಪೋಪುನ ಕರ್ಮ ಎಂಕ್ಲ ನೆಟ್ಟೆ ಪ್ಯಾರರಿದಾರ್ನಾಗ ಅವಳ ತೂಲಲ್ಪ ತೂಲೆಗೆ ಬಾಂಬಿ ತೋಜಿನಲ್ಲಿ ಶೂ ಬಾಂಬಿ ಮುಳೆ ಬಾಂಬಿ ಪೋಪುಲ್ ನೈಚ ಒಂಜಿ
ವೈಟ್ ಬೋಂಡು ಮಂಚಿ ಬೋಂಡು ಫೈನಲಿ ಎತ್ತಿಯ ನಮ್ಮ ಇಲ್ಲಾಗ ಅಮ್ಮ